ಇತ್ತೆ ಕು ಎಂಚ ಬರಿಪಿಂತುಕ್ಕ ಕು ವ್ಯಂಜನಗು ಊ ಸ್ವರ ಸೇರ್ನಗ ಕೂ ಆಪುಂಡು ಕಾ ಬರೆದು ತಿರ್ತದೊಂಜಿ ಸೊನ್ನೆದ ಲೆಕ್ಕ ಬರೆಯೋಡು. ಇತ್ತೆ ಕೂ ಕಾ ಬರೆದು ತಿರ್ತದ ಒಂಜಿ ಉಲ್ಟ ಒರ್ಂಬದ ಲೆಕ್ಕ ಬರೆಯೋಡು. ಒಂದು ಕೂ ಅಕ್ಷರ. ಕೃ ಕೃ ಬರಿಪಿನಿಂಚ ಪಂಡ ಕನ್ನಡಂಚನ ಮಾಂಚ ಸುರುಳಿ ಕೊಡ್ದಿಂಚ ಕೊರ್ಪನ ಕೃ ಅಕ್ಷರದ ಅಂಚೆನೆ ತುಳುಟ್ಲ ಅಂಚೆನೆ ಇರ್ಕೊಂಡು ಚೂರು ಉದ್ದ ಕೊನೋಡು. ಇತ್ತೆ ಕೆ ಅಕ್ಷರ ಬರಿಪುನು ಇಂಚ ಸುರುಳಿ ಕೊನತದು ಒರ್ಂಬದ ಲೆಕ್ಕ ಬರೆಯೋಡು. ಮಧ್ಯದ ಗೀಟು ಟಚ್ ಮಲ್ಪರಲ್ಲಿ ಸುರುಳಿ ಗೀತೆ ಕೊರೋಡು. ಆಯ್ದಕ್ಕ ಕ ಅಕ್ಷರ ಬರೆಯೋಡು. ಒಂದು ಕೆ. ಇತ್ತೆ ಕೆ ಅಕ್ಷರ. ಕೆ ಅಕ್ಷರಲ ಕೆ ಬರೀಲಿಕ್ಕೆ ಬರೆದು ತೀರ್ಥಮುಟ್ಟ ಕೊನತು ಚೂರು ಮಿತ್ತು ಕೊನೋಡು. ಅಡೆಗುಂತಾರ ಬಲ್ಲಿ ಇಂಚೆ ಸುರುಳಿ ಕೊಡ್ತು ತೀರ್ಥಕೊನತು ಚೂರು ಮಿತ್ತು ಕೊನೋಡು. ಮಧ್ಯದ ಗೀಟಿಗೆ ಟಚ್ ಮಲ್ಪರವಲ್ಲಿ ಆಯ್ದಕ್ಕ ಕ ಅಕ್ಷರ ಬರೆಯೋಡು. ಒಂದು ಕೆ ಆಪು ಒಂತುಲೆ ಒಜೆ ನೇರಕ್ಕೆ ಬರೋಡು. ಒಂದು ಕೆ ಅಕ್ಷರ.